ಎನ್ನ ತುಳುನಾಡದ ಬಿಟ್ಟೆ ಬಿಟ್ಟೆ ಜೋಕುಲೆ ಚೆವಣೆರೆ ಮಲ್ಲಕುಲೆ ನಿಗಲಿಗೆ ಮಾತೆರೆಗ್ಲ ಯಾನ್ ಜರ್ಮನಿಡ್ದು ಅವಲ ಕೊಲೋನುಡ್ದು ಯಾನ್ ಒಪ್ಪುನು ಕೊಲೋನುಡು ಅಂಚ ನಿಕಲಿಗೆ ಮಾತೆರೆಗ್ಲ ಸೊಲ್ಮೆಲು ಹೊಸ ವರ್ಷಡು ಕಾರ್ದೀಯರು ಅಂಚ ನಿಕಲಿಗೆ ಮಾತಿರ್ಲೆ ಇಗ್ಲ ದೇವರು ಸುಖ ಆರೋಗ್ಯ ಕೊರಡು ಅವಲ ನಮ್ಮ ಎಲ್ಲ ಜೋಕುಲು ನನ್ನ ಒಂತ ಸಮಯ ಬೊಕ್ಕ ಎಂಕ್ ಯಾನ್ ಕೇಂಡೆ ಶಾಲೆಗೆ ಪೋಂದುಲ್ಲೆರ್ ಪಂಡುದು ಅಂಚ ನಿಕಲು ಮಾತಿರ್ಲ ಜಾಗ್ರತೆ ಮಲ್ಪುಲೆ ಅಂಡ ನಿಕಲಿಗ್ ನಿಕಲ್ನ ಶಾಲೆದ ಒಂಜಿ ಪಯಣ ಸುಖಮಯ ಆವಡು ಪಂಡುದು ಯಾನ್ ದೇವೆರ್ಡ ನಟೊನ್ವೆ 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 ಪಂಡ ಎಂಚ ಮಲ್ಪೊಡು ಯಾನ್ ನಿಕಲಿಗ್ ಮರಣಿ ಒಂಜಿ ನಿಕ್ಲಾಸ್ನ ಅವು ಪಂಡ ಒಂಜಿ ಪ್ರೇರಣೆಡ್ ಪ್ರೇರಣೆಡ್ ಕತೆ ಪಂಡೆ ಯಾನ್ ತುಲೆ ಅವು ಯಾನ್ ನಿಕಲಿಗ್ ಮರಣಿ ತೋಜ್ ಪಂಡ ಯಾನ್ ಪನ್ಪೆ ಎಂಕುಲು ಎಲ್ಯ ಉಪ್ಪುನಗ ಗೊತ್ತಿಜ್ಜಿ ಒಂದು ಚಂದಮಾಮ ಚಂದಮಾಮ ಪಂಡದು ಅವು ಮದ್ರಾಸ್ಡ್ ಉಂದಾಪುನಿ ಪ್ರಿಂಟ್ ಆವೊಂದಿತ್ತುಂಡು ತಿಂಗೊಲ್ಗೊರ ಬರ್ಪುನಿ ಐಟಲ ಆ ಉಂದೆಟ್ ಲ ಪಂಚತಂತ್ರದ ಕತೆಕುಲು ಪೂರ ಬರೊಂದಿತ್ತುಂಡು ಎಂಕ್ ಗೊತ್ತುಜ್ಜಿ ಊರುಡು ಅವು ಬರ್ಪುನ ಇಜ್ಜ ಪಂದ್ ಇತ್ತೆಂಡ ನಿಕುಲು ಗೆತೊನ್ಲೆ ಪಂಡ ಜೋಕುಲೆಗ್ ಉಂಡತ ಏಪಲ ಅಂಚಿನ ಪೂರ ಕತೆ ಓದುದು ನಮಕ್ ಎಂಚಿನಲ ವಾಕ್ಯ ಬರೆಯರೆ ಅವು ಪೂರ ಮಸ್ತ್ ಎಡ್ಡೆ ಅವು ಐಕತ್ರ ತೂಲೆ ನೆಟ್ಟೊಂಜಿ ಬರ್ಪುಂಡು ಏಪಲ ಒಂಜಿ ಬೇತಾಳದ ಕಥೆ ಪಂದ್ ಬೇತಾಳದ ಕತೆ ಅವೇನು ಪಂಡ ಪ್ರತಿ ಸರ್ತಿ ಅವು ಬೇತೆನೇ ಕತೆ ಅಂದ್ ಅಂಚ ಅವೇ ಬೇತಾಳ ಪಂಡ ಒಂಜಿ ಅವೇನು ಒಂಜಿ ರಾಜ ಅವೇನು ಪುಣ ಪತ್ತೊಂದು ಪೋಪುನಿ ಐತ ಕತೆ ಅವು ನನೊರ ನಿಕಲೆಗ್ ಪನ್ಪೆ ಯಾನ್ ಅಂಡ ಅವು ಪನ್ಪುನಿ ಯಾನ್ ಬೇತಾಳದ ಕತೆ ಪಂಡದು ಅವು ಪ್ರತಿ ತಿಂಗಳು ಹೊಸ ಹೊಸ ಕತೆ ಬರ್ಪುನತ ಅದಗ ಒಂಜಿ ಅವೇನು ಓದರೆ ಭಾರಿ ಮರ್ಲು ಅಂದ್ ಓದುನ ಮರ್ಲು ಬೋಡು ಜೋಕ್ಲೆಗ್ ನಿಕಲೆಗ್ ಓದುನ ಮರ್ಲು ಬೋಡು ಓದೊಡು ಇತ್ತೆ ನಿಕಲೆಗ್ ಒಂದು ಪೂರ ಬರ್ಪುಂಡತ ಒಂದು ಪನ್ಪೆರತ ನ್ಯೂಸ್ ಪೇಪರ್ ಬರ್ಪುಂಡು ಅವೇನು ಪಂಡ ಎಡ್ಡೆಂತಿನ ಉಂದೆಟ್ ಪೂರ ಓದುಲೆ ಎಡ್ಡೆಂತಿನ ಬೊಕ ಈ ಬೊಡ್ಚಾಂದಿನ ಬರ್ಪುಂಡು ದಿನೋಲ ಬರ್ಪುಂಡು ಆಯನ್ ಮಲ್ತೆರ್ ಈ ಮೊಕಲ್ನ ಪೂರ ನಂಕ್ ಮಾತ ಅವು ಬೊಡ್ಚಿ ಜೋಕುಲೆ ನಿಕುಲು ಉಂಡತ ಎಡ್ಡೆ ಸಂಗತಿ ಬೊಕ ಎಡ್ಡೆ ಎಡ್ಡೆ ಕತೆ ಬರೆಪೆರ್ ಕೆಲವೆರ್ ಜೋಕುಲ್ನ ಕತೆ ಬರೆಪೆರ್ ಬೊಕ ಮಲ್ಲಕಲೆಗ್ಲ ಅಂಚನೆ ಪನ್ಪುನಿ ಯಾನ್ ದುಂಬು ಪೂರ ತೂಲೆ ನಮಕ್ ಪೂರ ಒಂಜಿ ಉಂದು ಕತೆ ಓದುನು ಪಂಡ ಅವುಲ ಕೆಲವು ಉಂದೆಟ್ ಪೂರ ಧಾರಾವಾಹಿ ಬರ್ಪುಂಡು ಯಾನ್ ಎನ್ನ ಮಾಮಿ ಲ ಯಾನ್ಲ ಎನ್ನ ಪಪ್ಪನ ಕಾಶಮೆ ಪಲಿಯತ್ತ ಆರ್ ಅಕ್ಕ ಆನಂದ್ ಎಂಕುಲು ಕಾಕಾಗುತ್ತುಡು ಪೋನಾಗ ಎಂಕುಲು ಒಂಜಿ ಒಂದು ಪನ್ನ ಪ್ರತಿ ವಾರ ಒಂದು ಬರ್ಪುನಿ ತುಷಾರ ಒಂದು ಪೂರ ಐಟ್ ಒಂದು ಎಂಚಿನ ಧಾರಾವಾಹಿ ಬರ್ಪುಂಡು ಧಾರಾವಾಹಿ ಬನ್ನಾಗ ಅವು ಒಂದು ಮಸ್ತ್ ಖುಷಿ ಪಂಡ ಹಾ ಬರ್ಪಿ ಸರ್ತಿ ಎಂಚಿನ ಬರ್ಪುಂಡು ಇತ್ತೆ ನಿಕಲೆಗ್ ಸೀರಿಯಲ್ ಬರ್ಪುಜ ಇತ್ತೆ ಉಂದೆಟ್ ಟೆಲಿವಿಷನ್ಡ್ ಅಂಚನೆ ಆ ಸಮಯಡ್ ಎಂಕಲೆಗ್ ಓಲು ಸೀರಿಯಲ್ ಪೂರ ಇತ್ತುಂಡು ಅಂಚನೆ ಅವು ಅವೇನು ಬೊಕ ಐತ ಸುದ್ದಿ ವಾತಿರ್ನು ಆಲ್ ಅಂಚ ಮಲ್ತೊಲು ಮೋಲು ಇಂಚ ಮಲ್ತೊಲು ಒಂಜಿ ಸಂಗತಿ ಆನ್ ಪನ್ಪೆ ಎನ್ನ ಬೊಕ್ಕೊಂಜಿ ಮಾಮಿ ಪನೊಂದು ಇತ್ತೆರ್ ಅರೆಗ್ ಸಿನೆಮಾದ ಬಾರಿ ಮರ್ಲು ಸಿನೆಮಾದ ಬಾರಿ ಮರ್ಲು ಆರ್ ಶುರೂಟು ಕುಡ್ಲಡ್ ಇತ್ತೆರ್ ಪಂಡ ಕುಡ್ಲದ ಉಂದೆತ ಲೇಡೀಸ್ ಕ್ಲಬ್ದ ಪಂಡ ಮಹಿಳಾ ವಿಭಾಗದ ಆರ್ ಸುರೂತ ಒಂದು ಮೆಂಬರ್ ಪಂಡ ಅಂಚ ಡಾಕ್ಟರ್ನ ಬುಡೇದಿ ಅಂಚಾದ್ ಅಂಚ ಮೆಂಬರ್ ಆರ್ ಉಂಡತ ಆರ್ ಐಕ್ ಪೂರ ಪೋವೊಂದಿತ್ತಿಜ್ಜೆರ್ ಆರ್ ಪನ್ಪುನಿ ಮೂಜಿ ಗಂಟೆ ಪೋಲ ಸಿನೆಮಾ ತೂಲ ಸಿನೆಮಾದ ಕತೆ ಕುಡೊರ ಆಲೋಚನೆ ಮಲ್ಪುಲ ಪಂಡ ಅವು ಐತ ಉದ್ದೇಶ ಯಾನ್ ಪನ್ಪುನಿ ನಿಕಲೆಗ್ ಎರೆನ ಬಗ್ಗೆ ಪಾತೆರುನು ಕೆಲವೆರ್ ಮಾತ ಇತ್ತೆ ಉಂಡತ ಉಂದು ಕಿಟ್ಟಿ ಪಾರ್ಟಿ ಉಂದು ಅವು ಉಂದು ಪೂರ ಐಟ್ ಎಂಚಿನ ಎಂಚಿನ ಮಲ್ಪುವರ್ ಅಕಲ್ನ ಬೊಕ್ಕೊರಿಯನ ಬಗ್ಗೆ ಪಾತೆರುನು ಪಂಡ ಅಂಚ ಐಟ್ ಕೆಲವು ಸರ್ತಿ ಒಂಜಿ ಇಲ್ಲ ರಡ್ಡುಲ ಆಪುಂಡು ಅಂಚಿನ ಸಂಗತಿಲು ಎಡ್ಡೆ ಸಿನೆಮಾ ತೂಲೆ ಎಡ್ಡೆ ಸಿನೆಮಾ ತೂಲೆ ಇತ್ತೆ ಮಾತ ಇಜ್ಜಿ ಆಂಡಲ ಎಂಚಿನಲ ಇತ್ತೆ ಒಂಜಿ ಟೆಲಿವಿಷನ್ ಆವಡ್ ಎಂಚಿನ ಇಟ್ಲ ಎಡ್ಡೆಂತಿನ ತೂಲೆ ನಿಕಲೆಗ್ ಎಂಚಿನ ಅವು ಬುದ್ಧಿಶಕ್ತಿ ಕೊರ್ಪುಂಡು ಐಡ್ದ್ ನಿಕುಲು ದಾದ ಕಲ್ಪೊಲಿ ಅವೆನ್ ತೂಲೆ ಅದಗ ಅವು ಎಡ್ಡೆ ಅದಗ ನಿಕ್ಲೆಗ್ ಐತನೆ ಆಲೋಚನೆ ಮಲ್ಪುಂಡು ಎಂಕ್ಲೆ ಏಪಲ ಪಾತೆರುನು ಆಯನ ಶತ್ರುಘ್ನ ಸಿನ್ಹಾನ ಆತ್ ಜೋಕುಲು ಉಂಬ್ಯಾಗ್ ಈತ್ ಜೋಕುಲು ಪಂಡ ಅದಾಗ ಯಾನ್ ಪನ್ಪುನಿ ಒಂಜಿ ಉಂದೆತ ಒಂಜಿ ಉಂತು ಅವು ನಮ ಬೇತೆಕಲ್ನ ಸುದ್ದಿ ಪಾತೆರುಜ ಅಕುಲು ನಮಕ್ ದಾಲ ಸಂಬಂಧ ಅತ್ ಸಂಬಂಧ ಪನ್ಪಿನೆಕ್ ಪನ್ಪಿನಿ ಸಂಬಂಧದಕಲ್ನ ಸುದ್ದಿ ಪಾತೆರುಜ ಅಕುಲು ಏರ ದಾದನ ಹಾಂ ಅಕಲ್ ನಮ್ಮನೊಂಜಿ ಅಕಲ್ನ ಸಿನಿಮಾ ತೂದು ನಮ್ಗೆ ಖುಷಿ ಆಪುಂಡು. ಅಕಲೆನ ಒಂದು ಪಂಡ ಅವು ಅವು ಒಂಜಿ ನಮ್ಮ ದೇಶೋಡು ಬೈದುಂಡ್ಲ ಅವೇ ಅಂಚ. ಬೊಕ್ಕ ಅಂಚೆನೆ ಕತೆ ಪುಸ್ತಕಲ, ಕತೆ ಪುಸ್ತಕ ಪಂಡ ದುಂಬು ಪೂರ ಮತ್ತು ಮತ್ತು ಮಸ್ತ್ ಬತ ಬರೋಂದಿತ್ತುಂಡು. ಮೊಕಲ್ನ ಪ್ರೇಮ್ಚಂದ್ ಕಿ ಕಹಾನಿ ಪಂಡದು ಹಿಂದಿಡ್ ಬರೋಂದಿತ್ತುಂಡು. ಈ ಎಲ್ಯ ಕತೆಕುಲು ಎಂಚ ಪನ್ಪೆರ್ ಶಾರ್ಟ್ ಸ್ಟೋರೀಸ್ ಪನ್ಪೆರ್ ಇಂಗ್ಲೀಷ್ಡ್, ಅಂಚೆನೆ ಕನ್ನಡಡ್ ಉಪ್ಪುಂಡು. ಯಾ ಓದುಲೆ ಇಂಗ್ಲೀಷ್ ಉಂದು ಪನ್ಪಿನತ್ ಅಂಡ ನಮ್ಮ ಭಾಷೆ ಒಂಜಿ ಇಲ್ಲಡ್ ಪಾತೆರ್ಲಿ ಆತೆ ಕಲ್ಪುಲೆ. ಹಾಂ ಐಟ್ ಉಂಡತ ನಮ್ಮ ಜ್ಞಾನಶಕ್ತಿ ನಮ್ಮ ಇತ್ತೆ ಪಂಡ ಪ್ರಾಯ ಆಪುಂಡು, ಪರಬೇರ ಆಪೆರು. ಹಾಂ ಅಂಡ ಅವು ಜೀವ ಪೂರ ಒಂದು ಹಾಳಾದ ಪೋಪುಂಡು. ಅಂಡ ನಮ್ಮಡ ಇತ್ತಿನ ಆ ಜ್ಞಾನಶಕ್ತಿ ಅವು ಹಾಳಾದ ಪೋಪುಜಿ. ಇನ್ನು ಏರ ಒಂಜಿ ಫೇಸ್ಬುಕ್ಡ್ ಒಂಜಿ ಒಂದು ಯಾನೊಂಜಿ ಚೂರು ಪನ್ಪೆ ಪಂಡ ಏರ ಪಂಡೇರು ಆರು ಪರವೇ ಪಂಡದು. ಆ ಪರವೇ ಆರು ಏದು ಶೋಕುಡು ಕತೆ ಪನ್ಪೆರು. ಬೊಕ್ಕ ಆರು ಪೂರ ಕೆಲವು ಮಸ್ತ್ ನಮ್ಮ ಪಂಡ ಊರುದ ದುಂಬುದ ಪಿರಾಕದ ಸುದ್ದಿಲೇನು ಒಂಜಿ ಸುದ್ದಿ ದೆಪ್ಪುನು ಐತ ವಿಷಯಡು ಪೂರ ಐತ ವ್ಯಾಖ್ಯಾನ ಮಲ್ತದು ಅವೆನ್ ಪೊರ್ಲು ಮಲ್ತದು ಪನ್ಪೆರು. ಮಸ್ತ್ ಒಂಜಿ ರಡ್ಡ್ ಮೂಜಿ ಜನ ಉಲ್ಲೆರ್. ಎಂಕ್ ಅವು ಖುಷಿ ಆಪುಂಡು. ಯಾನ್ ಪುದರ್ ಪನ್ಪುಜಿ, ಎಂಕ್ ಗೊತ್ತಿಜ್ಜಿ ಅವು ಪನೋಲಿಯ ಪಂಡ ಬಲ್ಯ ಪಂಡದು. ಅಂಚ ಜೋಕುಲೆ ನಿಕುಲು ಉಂಡತ ಓದುಲೆ ಓದುಲೆ, ಏತ್ ಓದುವರು ಆತ್ ನಿಕಲ್ನ ಒಂದು ಈ ಬರೆಪಿನ ಒಂದು ಉಂಡತ ಅವು ಎಡ್ಡೆ ಆಪುಂಡು, ಪಾತೆರುನ ಒಂದು ಎಡ್ಡೆ ಆಪುಂಡು. ಭಾಷೆ ಭಾಷೆ ಪನ್ಪಿನಿ ಯಾನ್ ಭಾಷೆ ಉಂಡತ ಅವು ಎಡ್ಡೆ ಆಪುಂಡು. ಅಂಚೆನೆ ಯಾನ್ ಎನ್ನ ಜೋಕುಲು ಎಲ್ಲೆ ಉಪ್ಪುನಾಗ ಯಾನ್ ಕತೆ ಪನ್ನೊಂದಿತ್ತೆ ಜೋಕ್ಲೆಗ್. ಜೆಪ್ಪುನಾಗ ಜೆಪ್ಪೊಡ ದುಂಬು ಕತೆ ಪನ್ಪಿನಿ. ಅವು ದುಂಬು ಎಂಗಲ್ಲ ಅಮ್ಮನ ಕುಲ್ಲ ಪನ್ನೊಂದಿತ್ತೆರ್ ಒಂಜಿ ಎಂಚಿನ ದೇವೆರ್ನ ಕತೆಕುಲು ಪೂರ. ಆಂಡ ದಾದ ಗೊತ್ತುಂಡ ಆಯ್ತಾ ಅರ್ಥ ನಮಕ್ ಅವು ಮಂಡೆಗ್ ಪೋಪುಂಡು. ಜೆಪ್ಪೊಡ ದುಂಬು ಜೆಪ್ಪೊಡ ದುಂಬು ಮಂಡೆಗ್ ಪೋಪುಂಡು. ನಮ ಅವೇನೆ ಆಲೋಚನೆ ಮಲ್ತದು ಜೆಪ್ಪುವ. ಅದಾಗ ನಮಕ್ ಎಡ್ಡೆ ಎಡ್ಡೆ ಅಂತಿರ ಎನ್ನುಂಡು. ಇತ್ತೆದ ಜೋಕುಲು ದಾದ ಟೆಲಿವಿಷನ್ ಡಿಶ್ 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 ಅಪ್ಪ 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 ಪನೊಂದು ಅವು ತೂದು ಆ ಒಂದೇಟೆ ಪೋದು ಜೆಪ್ಪುರು. ಎಕ್ಕಲಿಗೆ ನಿದ್ರೆ ಬರ್ಪುಜಿ, ಎಕ್ಕಲಿಗೆ ಕೆಟ್ಟ ಕನಸು ಬರ್ಪುಂಡು. ಅಂಚ ಪೂರ ಐಕಾತ್ರ ಜೋಕುಲೆ ಜೆಪ್ಪೊಡ್ಡ ದುಂಬು ಒಂಜಿ ಗಂಟೆ ಒಂಜಿ ಗಂಟೆ 2 ಗಂಟೆ ದುಂಬು ಒಂಜಿ ಉಂದು ಮಲ್ಪುಲೆ ಪಂಡ ಒಂಜಿ ದಿನನಿತ್ಯದ ಒಂಜಿ ದಿನಚರಿ ಮಲ್ಪುಲೆ ನಿಕುಲು. ಅಂದ್ ನಿಕುಲು ಉಂಡತ ಓದರ ಶುರು ಮಲ್ಪುಲೆ ತೂಲೆ ಬುಡ್ತುಂಡ ನಿಕಲೆಗ್ ಯಾನ್ ಪಂಡ್ತಿನ ಸರಿ ಪಂಡ್ದು ತೋಜುಂಡು. ಓದುಂಡ ಬೊಕ್ಕ ಇತ್ತೆ ನಮ ಓದುವ ಜ್ಞಾನಶಕ್ತಿ ಹೆಚ್ಚಾಪುಂಡು. ಅದಾಗ ನಮ್ಮ ತಿಳುವಳಿಕೆ ಹೆಚ್ಚಾಪುಂಡು. ಅಂದ್ ಒರಿಯಡ ಪಾತೆರ್ನ ಕೆಲವೇರು ಯಾನ್ ಎಂಕ್ ಯಾನ್ ಉಂದುಂಡತ ಮುಂದೆಟ್ ಫೇಸ್ಬುಕ್ಕುಡು ದಾನೆ ಪನ್ಲ ಪಂಡ ಕೆಲವೇರು ಹಾಂ ಅಣಸಂಡ how ಹುಂದು ಪಂಡ ಅಂಚ ಅಂಚ ಪಾತೆರ್ನು. ಅವು ನಮಕ್ ಇಲ್ಲಾಡು ಕಲ್ಪಾದಿಜ್ಜೆರ್ ತೋಜೋಡು ಅಕಲೆಗ್ ಅಕಲೆಗ್ ಇಲ್ಲಾಡು ಕಲ್ಪಾದಿಜ್ಜೆರ್. ಎರೆಗ್ಲ ನಮ್ಮ ಗುರ್ತ ದಾಂತಿನಕಲೆಗ್ ಒರ ನಮ ಒಂದು ಮಲ್ಪುನಗ ಪಂಡ ಅದಾಗ ಕೆ ಪನ್ಪೆರೆ ಎಲ್ಲ ದಾದ ಪನ್ಲ ಪನ್ಲ ಪಂಡ ಆಯ್ತು ಅರ್ಥ ಇಂಚಿನ ಉಂದಿಜ್ಜ ಇಂಚಿನ ಒಂದು ಸಂಸ್ಕಾರ ಇಜ್ಜ ಪನ್ಪೆರತ ಇಂಗ್ಲೀಷ್ಡ್ ಪನ್ಪೆರು ಮ್ಯಾನರ್ಸ್ ಪಂದು. ಅಂಚನೆ ಸಂಸ್ಕಾರ ಸಂಸ್ಕಾರ ಬೋಡು ನಮ್ಮ ತುಳುನಾಡದ ತುಳುನಾಡದ ಭಾಷೆ ಸಂಸ್ಕೃತಿ ಅವೇನು ಪತೊಂದು ಪೋಲೆ ಜೋಕುಲೆ ನಿಕುಲು. ಯಾನ್ ನಿಕಲಿಗ ಮರಳಿ ಸಂಬಂಧದ ವಿಷಯಡು ಪಾತೆರ್ದೆ. ಪೋಯಿ ವಾರಾತ್ ಆಯ್ತಾ ದುಂಬುದ ವಾರ ನಿಕಲೆಗ್ ನೆನೆಪುಂಡ ಇಜ್ಜ ಪಂದು ಗೊತ್ತುಜಿ. ಅವೆನೊಂಚೂರು ಕಿಂಚಿತ್ತದ ಕೂಡ ನಿಕಲೆಗ್ ಒಂಚೂರು ನೆನೆಪು ಮಲ್ಪುವೆ ನೆನೆಪು ಮಲ್ಪುವೆ ದುಂಬುದ ನೆನೆಪು ಮಲ್ಪುವೆ. ಅಂಚ ಅವ್ವೆ ಯಾನ್ ಎನ್ನ ಅಮ್ಮ ಎನ್ನ ಪಪ್ಪ ಎನ್ನ ಅಣ್ಣೆ ಎನ್ನ ಅಕ್ಕ ಎನ್ನ ಮೆಗ್ದಿ ಎನ್ನ ಮೆಗ್ಗೆ ಎನ್ನ ಬಾವೆ ಎನ್ನ ಮೈತಿದಿ ಅಂದ್ ಬೊಕ್ಕ ಎನ್ನ ಅಮ್ಮ ಅಮ್ಮನ ಅಮ್ಮ ಅಜ್ಜಿ ಅಮ್ಮನ ಪಪ್ಪ ಅಜ್ಜ ಬೊಕ್ಕ ಅಮ್ಮನ ಅಜ್ಜಿನ ಅಮ್ಮ ಎನ್ನ ಅಜ್ಜಿನ ಅಮ್ಮ ಎಂಕ್ ದಾದ ಅವಳು ಪಿಜ್ಜಿ ಪಿಜ್ಜಿ ಪಾಪ ಪಿಜ್ಜಿ ಅಂತ. ಅಂಚೆನೆ ಅಜ್ಜೇರು ಪಿಜ್ಜೇರು. ಹಾಂ ಇತ್ತೆ ಪೂರ ಓಲ್ ಪನ್ಪೆರ್ ಉಂದು ಪೂರ ದುಂಬುದ ಕಾಲೊಡ್ಲ ಹಾಂ ಅಜ್ಜೆರೆಗ್ ಮುಗಿಯೊಂದಿತ್ತುಂಡು ಐಡ್ದೊಕ ಪಂಡ ನಿಕ್ಲೆಗ್ ಗೊತ್ತುಪ್ಪಡ್ ಉಪ್ಪುಂಡದು ಅಜ್ಜೆರ್ನ ಅವು ಕೆಲವು ಐಡ್ದುಲ ದುಂಬುದ ಉಂಡು ಎಂಕ್ ಅವು ಎಂಕಲ್ನ ಫ್ಯಾಮಿಲಿ ಮೀಟಿಂಗ್ಡ್ ಎನ್ನ ಮಾಮಿನ ಮಗಲ್ ಪಂಡ್ದಿತ್ತೆರ್ ಅವು ಒರ ಒಂದು ಐತ ಪಂಡ ಅಕಲೆಗ್ ಪೂರ ಗೊತ್ತುಂಡು ಅವು ಪಂಡ ಎಂಕಲ್ನ ಫ್ಯಾಮಿಲಿ ಪನ್ಪೆರ್ ಅಂಚ ಪಂಡ ಇಂಚಿನ ಇಂಚ ಪಂಡ ಇಂಚಿನ ಪಂಡೊದ್ದು ಪಂಡ ನಮಕ್ ಅಕುಲು ದಾದ ಆವೊಡು ನಮ್ಮ ಇಲ್ಲದಕಲೇನೆ ಸಂಬಂಧದಕಲೇನು ಅಕುಲು ನಕ್ಕ್ ದಾದ ಆವೊಡು ಪಂಡ್ದ್ ಅಕುಲು ಕೇನ್ನು ಆದಾಗ ಹಾಂ ಅಕುಲು ಎಂಕ್ ಇಂಚ ಆವೊಡು ಎಂಕುಲು ಇಂಚ ಆವೊಡು ನಿಕುಲು ಕಲ್ಪುಲೆ ತೂಲೆ ನಿಕಲ್ನ ಅಮ್ಮನ ಕಲ್ಡ ಕೇನ್ಲೆ ಪಪ್ಪನ ಕಲ್ಡ ಕೇನ್ಲೆ ಅಜ್ಜ ಅಜ್ಜಿ ಪಿಜ್ಜ ಪಿಜ್ಜಿ ಅಂದ್ ಅವೇ ಅವು ಸಂಬಂಧ ಅವೇನು ನಿಕುಲು ಆಂಟಿ ಅಂಕಲ್ ಅವು ಎಂಕ್ ಗೊತ್ತುಜ್ಜಿ ಯಾನ್ ಪಂಡ್ದ್ ನಿಕಲೆಗ್ ಆಂಟಿ ಅಂಕಲ್ ಪೂರೆ ಪೂರ ಜನಕ್ಲ್ ಅತ್ತ್ ಹಾಂ ಆಂಡ ನಿಕಲೆಗ್ ಕೈತಲ್ ಸಂಬಂಧದಕಲೆನ್ ಅವು ಎಂಚ ಆಪೆರ್ ನಿಕಲೆಗ್ ಅಕುಲು ಅಂಚೆನೆ ಐನೆ ಲೆಪ್ಪರೆ ಕಲ್ಪುಲೆ ಅವು ಸಂಬಂಧ. ಬೊಕ್ಕ ಜೋಕುಲೆ ನಿಕುಲು ಶಾಲೆಗ್ ಪೋಪರ್ ಇತ್ತೆ ಶಾಲೆಗ್ ಪೋಪರ್ ನಿಕುಲು ಒಂಜಿ ಎಲ್ಯ ಪುಸ್ತಕ ದೀಲೆ ಎಲ್ಯ ಪುಸ್ತಕ ಐಟ್ ಬರೆಲೆ ಐಕ್ ಪನ್ಪುನಿ ದಿನಚರಿ ಪಂದ್ ದಿನಚರಿ ಯಾನ್ ಕಾಂಡೆಡ್ದ್ ಬಯ್ಯ ಮುಟ ದಾದ ಮಲ್ತೆ ದಾದ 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 ಮಲ್ತೆ ಅವು ಒಂಜಿ ಬರೆಪಿನ ಅಭ್ಯಾಸ ದೀಲೆ ಪಂಡ ಅವು ಬಾರಿ ಎಡ್ಡೆಗೆ ಈ ದಿನಚರಿ ಬರೆಪೆರತ ಅಕುಲು ಮಸ್ತ್ ಪಂಡ ಅಕಲ್ನ ಪೂರ ಕೆಲವು ಸರ್ತಿ ನಮಕ್ ಎರೆಗ್ಲ ನೆರ್ರೆ ಆಪುಜಿ ಎರೆಗ್ಲ ನಮಕ್ ಮನಸ್ಸಿಗೆ ಬೇನೆ ಮಲ್ಪೆರ್ ಅಕಲೆಡ ದಾಲ ಪಂಡ್ರೆ ಆಪುಜಿ ಹಾಂ ಅಕುಲು ಮಲ್ಲಕುಲು ಎಂಕ್ ಅಂಚ ಪಂಡೆರ್ ಇಂಚ ಪಂಡೆರ್ ಅಕಲೆಗ್ ಎದುರು ಥರ ಕೊರ್ರೆಲ ಆಪುಜಿ ಕೆಲವೆರ್ ದಾದ ಮಲ್ಪೆರ್ ಆ ಪುಸ್ತಕೊಡು ನಿಕಲೆಗ್ ಎಂಚಿನ ಅನಿಸಿಕೆ ಆಪುಂಡತ ಅವೆನ್ ಬರೆದೀಲೆ ಬರೆದು ದೀಲೆ ಒಂಜಿ ಜೋಕೆಡ್ ಅವೆನ್ ಐಕ್ ಬೀಗಲ ಉಪ್ಪುಂಡು ಕೆಲವು ಸರ್ತಿ ಅವೆನ್ ಜೋಕೆಡ್ ದೀಲೆ ನಿಕುಲು ಅವು ಏಪಲ ಒರ ನಿಕಲೆಗ್ ನಿಕಲೆಗೆ ಅವೆನ್ ಓದರೆ ಮಸ್ತ್ ಖುಷಿ ಆಪುಂಡು ಐಕ್ ದಿನಚರಿ ಪನ್ಪುನಿ. ಅಂಚನೆ ಯಾನ್ ಈ ಮಸ್ತ್ ಪಾತೆರುಜಿ ಆಂಡ ಯಾನ್ ನಮ್ಮ ನಿಕಲೆಗ್ ಜೋಕುಲೆಗ್ ಎಂಚಿನ ಬೋಡಾಪುಂಡು ಅವೆನ್ ಅವೆನ್ ಪಾತೆರ್ನು. ಬೊಕ್ಕ ಜೋಕುಲ್ನ ಅಮ್ಮನಕುಲು ಉಲ್ಲೆತ ಪಪ್ಪನಕುಲು ಪನ್ಪುಜಿ ಇನಿ ಅಕಲೆಗ್ ದಾಲ ಪನ್ರೆ ಪನ್ಪುಜಿ ಇನಿ ಜೋಕುಲ್ನ ಅಮ್ಮನಕುಲು ಇತ್ತೆ ಕೆಲವೆರ್ ಕೆಲಸಗ್ ಪೋಪೆರ್ ಕೆಲಸ ಪೋಪೆರ್ ಕಾಂಡೆ ಬೇಗ ಬೇಗ ಚಟ್ಪ ಅವು ಟಿಫಿನ್ ಆಯನ ಆಂಡ್ ಉಂದಾಂಡ್ ಪಾಪ ಪುರ್ಸೋತು ಇಜ್ಜಿ ಉಂದು ಮಲ್ತುದು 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 ಪೂರ ಮಾತೆರೆನ್ನ ಕೆಲಸ ಮಲ್ತುದು ನಿಕಲ್ನ ಅಮ್ಮ ಆ ಎಂಕಾಪುಂಡು ಬಾಂಬೆಡು ಬ್ಯಾಂಗ್ಳೂರು ಪೂರ ಪಂಡ ಬೊಂಬಾಯಿ ಬೊಂಬಾಯಿ ಬೆಂಗಳೂರು ಪೂರ ಅಲ್ಪ ಪೂರ ಕೆಲವೆರ್ ಕಾರ್ಡ್ ಪೋಪಿನಕ್ಲೆ ಬೇತೆ ಕೆಲವೆರ್ ಮಾತೆರ್ಡಲ ಕಾರ್ ಪೂಜೆತ ಹಾಗೆ ಪೋಪೆರ್ ಹಾಂ ಬಸ್ಡ್ ಪೋಪೆರ್ ಟ್ರೈನ್ಡ್ ರೈಲ್ಡ್ ಪೋಪೆರ್ ಅಂಚ ಅಕಲೆಗ್ ಏತ್ ಬಂಗ ಉಂಡು ಅಕುಲು ನಿಕಲೆಗಾತ್ರ ಎಂಕಲ್ನ ಅಮ್ಮ ಏತ್ ಬಂಗ ಬರ್ಪೆರ್ ಅದಾಗ ದಾದ ಮಲ್ಪೊಲಿ ಗೊತ್ತುಂಡ ನಿಕುಲು ಅಕುಲು ಕುಡ ಬಯ್ಯಾಗ ಬತ್ತುದು ಪಾಪ ಅಂದು ನನ ಬಯ್ಯದ ಆತಿಜತ ನನ ಆವೊಡು ಎಂಚಿನ ಮಲ್ಪುನಿ ಇನಿ ಹಾಂ ಅಂಚ ಪೂರ ಕೆಲವೆರ್ ಅಂಜೋಲು ಪೊಂಜೋಲೆಗ್ ಸಹಾಯ ಮಲ್ಪುವೆರ್ ಅಂಚ ಮಾತೆರ್ಲ ಮಲ್ಪುಜೆರ್ ಪಂದ್ ದಾಲ ಇಜ್ಜಿ ಇತ್ತದಕುಲು ಹೆಚ್ಚಿನಕುಲು ಒರಿ ಒರಿಯಾಗ್ ಸಹಾಯ ಮಲ್ಪುವೆರ್ ಅವು ಅಂಚ. ಬೊಕ್ಕ ನಿಕುಲು ಕಲ್ಪು ಎಲ್ಯ ಎಲ್ಯ ಪಂದ್ ದಾಲ ಇಜ್ಜಿ ಇತ್ತೆ ನಿಕುಲು ತೂರೆ ಟೆಲಿವಿಷನ್ ಪೂರ ಎಂಕಲೆಗ್ ಅವು ಪೂರ ಗೊತ್ತುಂಡು ಅವು ಗೊತ್ತುಂಡು ಉಂದು ಗೊತ್ತುಂಡು ಪನ್ಪರತ ನಿಕಲ್ನ ಅಮ್ಮಗ್ ಒಂಜಿ ಕಿಂಚಿತ್ತುಡು ಕಿಂಚಿತ್ತುಡು ಸಹಾಯ ಮಲ್ಪರೆ ತೂಲೆ. ಇತ್ತೆ ಯಾನ್ ಪನ್ಪುಜಿ ಯಾನ್ ಪನ್ಪಿನತೆ ಪರ ನೀರುಳ್ಳಿ ಉಂದು ತುಂಡು ಮಲ್ಪುನಗ ಹಾಂ ನೀರುಳ್ಳಿ ತುಂಡು ಎಂಚಿನ ಅಮ್ಮ ಇನಿ ಬಯ್ಯಗ್ ಎಂಚಿನ ಪಂಡುದು ನಿಕುಲು ಮಿನಿ ಇಲ್ಲಡ್ ಇತ್ತರ್ಡ ಅವೆನ್ ಒಂಜಿ ಎಂಚಿನ ಇತ್ತೆ ಬಟಾಟೆ ಎಲ್ಯ ಎಲ್ಯ ತುಂಡು ಮಲ್ಪುನು ಅಂಚ ಪೂರ ಅವು ಪೂರ ಒಂಜಿ ಚೂರು ಕಲ್ಪುಲೆ ನಿಕುಲು ಇತ್ತೇನೆ ಓಕೆ ಅಂಚನೆ ಕಲ್ತುದು ಎಂಕುಲು ಪೂರ ಇತ್ತೆ ಒಂದು ಒಂದು ಎಂಚಿನ ಸುರೂಟೆ ಮಲ್ಲ ಉಂದಾತಿಜ್ಜ ಏರ್ಲ ಏರ್ಲ ಆತಿಜೆರ್ ಏರ್ಲ ಆತಿಜೆರ್ ಮಾತೆರ್ಲ ಎಂಕಲ್ನ ಅಮ್ಮನಕುಲು ಆತೆ ಅಜ್ಜಿನಕುಲು ಆತೆ ಅಕಲ್ನ ಅಮ್ಮನಕುಲು ಪಂಡ್ ಕೊರ್ತೆರ್ ಅಕಲ್ನ ಅಜ್ಜಿನಕುಲು ಪಂಡ್ ಕೊರ್ತೆರ್ ಅಂಚನೆ ಅವೆನ್ ಮಲ್ತೊಂದು ಪೋತೆರ್ ಬೊಕ್ಕ ಅಕುಲು ಮಲ್ಲ ತಜ್ಞೆರ್ ಆಪೆರ್ ಅಂದ್ ಅಡಿಗೆ ಅಡಿಗೆ ಇಂಚಿನ ಪನ್ಪೆರ್ ಅಡಿಗೆದ ಬೆಸೆರ್ ಪಂಡೊಂದು ಯಾನ್ ನಿಕಲೆಗ್ ಯಾನ್ ವಾ ಉಂದುಲಾತ್ ಇಂಚಿನ ಮಲ್ಲ ಸಂಗತಿ ಅತ್ತು ಯಾನು ಎಂಕ್ ಎಂಕ್ ಒಂಜಿ ಮಸ್ತ್ ಖುಷಿ ಆಪುಂಡು ಎಂಕ್ ಜೋಕುಲೆಗ್ ಪಂಡುದು ಕೊರ್ರೆ ಪಂಡ ಎನ್ನಡ ವಿತ್ತಿನ ಎಂಚಿನಲ ವಿದ್ಯೆ ಇತ್ತುಂಡ ಯಾನ್ ನಿಕಲೆಗ್ ಪನ್ಪೆ ಅಂಚನೆ ಕತೆ ಪಂಡ ಉಂದೆ ಕತೆ ಹಾಂ ಇನಿ ಯಾನ್ ಉಂದೆನೆ ಒಂಚೂರು ತುಂಬ ಅವೇ ಅಮ್ಮನಕುಲು ಅಗಲೆಗ್ ಉಂದು ಆನಗ ಅಕಲೆಗ್ ಒಂಚೂರು ಹಾಂ ಹಾಗಾದಾಗ ಅಕಲೆಗ್ಲ ಪಾಪ ಖುಷಿ ಆಪುಂಡು ಅಕುಲ್ಲ ಕಾಂಡೆಡ್ದು ಒಯ್ಯೋ ಮುಟ್ಟ ಕೆಲಸ ಮಲ್ತದ್ದು ಪರ್ಫೆರತ ಇಲ್ಲಾಗ ಅಂತ ಇಲ್ಲಡು ಕುಲ್ಲಿನಾಗೆಲ್ಲ ಪಂಡ ಕೆಲವರು ಪನ್ಪೇರು ಹಾಲು ಆಲೆಗ್ ದಾದ ಕೆಲಸ ಉಂಡು ಆಲೆ ಇಲ್ಲಡು ಉಪ್ಪುನತ ಅಂಡ ಇಲ್ಲಡುಲ ಏತ್ ಕೆಲಸ ಇಜ್ಜಿ ಇಲ್ಲಡು ಏತ್ ಕೆಲಸ ಇಜ್ಜಿ ಕಾಂಡೇಡ್ದು ಬಯ್ಯೋ ಮುಟ್ಟ ಕೆಲವರು ಪೇರು ಯಾ ಪಂಡ ಯಾನ್ ಎಣ್ಣೆನ್ ಪನ್ಪೆ ನಿಕಲೆಗ್ ಇನಿ ಯಾನ್ ಎಂಚ ಅವೇನು ಉಂದು ಮಲ್ತೊಂದು ಪೋಪೆ ಪಂದ್ ಪಂಡ ಕೆಲಸದಕುಲು ಬೈದಿಜೆರ್ ಅಂದು ಆಲ್ ಕೆಲಸ ಮಲ್ತಿನ ಸರಿ ಆಯ್ಜಿ ಅವುಲ ಅಕಲ್ನ ಮಂಡೆಡ್ ಕಣನಗ್ ಬುತ್ತಿ ಪಂಟ್ ಮಲ್ತ್ ಕೊರೊಡು ಜೋಕ್ಲೆಗ್ ಉಂದು ಕಾಂಡೆದ ಉಂದು ಚಾಕ್ ಮಾತ ತಯಾರು ಮಲ್ಪೊಡು ಬೊಕ್ಕ ಮಧ್ಯಾಹ್ನದ ಒಣಸಾವೊಡು ಒಣಸಾನಗ ಚಾತ ಆವೊಡು ಚಾತ ಆನಗ ಬಯ್ಯದಾವೊಡು ಮುಗ್ಯರೆ ಆಪುಂಡು ಪಾಪ ಅಂದ್ ಊರುಡು ಯಾನ್ ಪನ್ಪುನಿ ಊರುಡು ಇಲ್ಲಡ್ ಇತ್ತುಂಡಲ ಅಕುಲು ಒಂಜಿ ಪಂಡ ಒಂಜಿ ಡಬ್ಬಲ್ ಪನ್ಪೆರ್ ಆತ ಡಬ್ಬಲ್ ಪಂಡ ಒಂಜಿ ಬದಲು ರಡ್ಡ್ ಕೆಲಸ ಅಂಚ ಆತ್ ಉಂಡು ಮಾತೆರೆಗ್ಲ ಪೊಂಜೊ ಪಂಡ ಆತ್ ಸುಲಭ ಆತ್ ಪೊಂಜೊವಿನಾತ್ ಒಂಜಿ ಎಂಚಿನ ಪನ್ಪೆತ ಶಕ್ತಿಶಾಲಿ ಜೀವಿ ಉಂಡತ ನಿಕಲ್ನ ಅಮ್ಮಗ್ ಪನ್ಪುನಿ ಯಾನ್ ನಿಕಲ್ನ ಅಮ್ಮಗ್ ಅಕುಲು ಮಸ್ತ್ ಶಕ್ತಿ ಇತ್ತಿನಕುಲು ಅಂದ್ ನಿಕಲೆನ್ ತೂಲ ಒರ್ಂಬ ಪನ್ಪೆರತ ಏ ಪಲ ನಿನ್ನಾನ ಒರ್ಂಬ ತಿಂಗೊಲು ಪೆದ್ದಿ ಪಂಜಿಡ್ ದೀದ್ ಯಾನ್ ಪೆದ್ದಿಯ ಬಂದು ಅವು ಬೊಕ ನಿಗಲೆಗ್ ಗೊತ್ತಾಪುಂಡು ಇತ್ತೆ ಎನ್ನ ಅಮ್ಮ ಪಣ ಪಣ್ಣ ಗೊತ್ತಿಜ್ಜಿ ಅಮ್ಮ ಪನೊಂದಿತ್ತೆರ್ ಆಂಡ ಕೆಲವರು ಪನ್ಪೆರ್ ಅಂಚ ಪೂರ ಅದಾಗ ಅವು ಅಂದ್ ಅಕುಲು ಅದಾಗ ಏತ್ ಬಂಗ ಉಂಡು ಏತ್ ಕಷ್ಟ ಉಂಡು ಆ ಉಂದೆನ್ ಪತ್ತೊಂದು ಆ ಬಂಜಿನ್ ಪತ್ತೊಂದುಲ ಕೆಲಸ ಮಲ್ದೆರ್ ಅಕುಲು ಅಂಚ ಹಾಂ ಅಕಲೆಗ್ ಒಂಚೂರು ಒಂಚೂರು ಕಿಂಚಿತ್ ಒಂಚೂರು ಸಂತೋಷ ಎನ್ನ ಜೋಕುಲತ ಹಾಂ ಎಂಕ್ ದಾಲ ಮಲ್ತ್ ಕೊರ್ಪೆರ್ ಅಂಚ ಪಂಡ ಒಂಜಿ ಉಂದು ನೆಂದಿಲೆ ಯಾನ್ ಇತ್ತೆ ಎನ್ನ ಪನ್ಪೆ ಯಾನ್ ಇತ್ತೆ ಯಾನ್ ಪಂಡ ಎಂಕಲೆಗ್ ಮುಲ್ಪ ಜನ ಇಜ್ಜಿ ಅಂಚ ದಾಲ ಇಜ್ಜಿ ಎಂಕಲೆಗ್ ಜನ ಇಜ್ಜಿ ಯಾನ್ ಇತ್ತೆ ಕಾಂಡೆ ಲಕ್ಕುವೆ ಅಂಚೆ ಯಾನ್ ದಾಲ ಉಂದು ಪಂಡ ಯಾನ್ ಕೆಲಸ ಪೋನಗ ಯಾನ್ ಪನ್ಪಿನಿ ಯಾನ್ ಕಾಂಡೆ ಬೇಗ ಬೇಗ ಮಾತ ಎಂಚಿನ ಇತ್ತುಂಡ ಎಂಕುಲು ಬೇಗ ಬೇಗ ಮಲ್ತದ್ದು ಬೇಗ ಬೇಗ ಎನ್ನ ಆಯ್ಕೆ ನಿಗಲೆಗ್ ಕಲ್ಪವುನ್ಲ ಯಾನ್ ಬೇಗ ಬೇಗನೆ ಬೇಗ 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 ಮಲ್ತದ್ದು ಮಾತ ನಿರ್ಮಲ ಮಲ್ತದ್ದು ದೀಪುನಿ ಬೊಕ್ಕ ಎಂಚಿನಲ ಕಾಣದ ಮಧ್ಯಾಹ್ನದ ಎಂಕುಲು ರಡ್ಡ್ ಜನಲ ಇಜ್ಜ ಹೆಚ್ಚದು ಇಜ್ಜ ಆಂಡಲ ಯಾನ್ ವಾರಗು ಎಂಕ್ ಕೆಲವು ಸರ್ತಿ ರಡ್ಡ್ ಎಂಚಿನ ರಜೆ ಇತ್ತುಂಡ ಯಾನ್ ರಡ್ಡ್ ಮೂಜಿ ಬಗೆ ಮಲ್ತ್ ದೀಪೆ ಮಲ್ತ್ ದೀದ್ ದೀಂಡ ಕೆಲವು ಸರ್ತಿ ಎಂಚಿನಲ ಆಪುಂಡು ಹಾಂ ಇತ್ತೆ ಇನಿ ಬಯ್ಯಗ್ ಇಂಚ ಮಲ್ಪುನಗ ಅವು ಜಟ್ಪಟ್ ಮಲ್ಪುವೆ ಯಾನ್ ಪಂಡ ಯಾನ್ ಕೆಲವು ಸರ್ತಿ ಇತ್ತೆ ನಿಕ್ ಆಲೋಚನೆ ಮಲ್ಪುಜಿ ಪಂಡ ಎಲ್ಲೆ ಅವು ಮಲ್ಪೊಡು ಎಲ್ಲಂಜಿ ಮುಂದು ಮಲ್ಪೊಡು ಅಂಚ ದಾಲ ಇಜ್ಜಿ ಎನ್ನ ಯಾನ್ ಎಂಕ್ ಆಲೋಚನೆ ಆಪುಂಡು ಹಾಂ ಇನಿ ಉಂದು ತಿನೊಡಾಂಡ ಪಂಡ ಅಂಚ ಆಂಡ ಕೆಲವು ಸರ್ತಿ ಉಂದು ಮಲ್ಪುವೆ ಯಾನ್ ಯಾನ್ ಪಂಡ ಇತ್ತೆ ಮೂಜಿ ದಿನ ವಾರಡು ಒಂಜಿ ಮೂಜಿ ಸಂಗತಿ ಮಲ್ತ್ ದೀಪೆ ಪನ್ಪೆ ಅತ ಅವು ಆಲೋಚನೆ ಮಲ್ಪೆ ಇನಿ ಎಂಕುಲು ಅವು ತಿನ್ನೊಡು ಇಲ್ಲೇ ಒಂಜಿ ಇತ್ತೆ ಫ್ರಿಜ್ಡ್ ದೀಪುಂಡು ಅಂಚ ದಾಲ ಇಜ್ಜಿ ಫ್ರಿಜ್ ಕೆಲವರಿಗೆ ಫ್ರಿಜ್ಡ್ ದೀತಿನ ಉಂದಿಜ್ಜಿ ಪಂಡ ಅವೇನು ತಿನ್ನೊಡು ಪಂಡ್ದು ಪಂಡ ಉಂದು ಆಪುಜಿ ಎಡ್ಡೆ ಆಪುಜಿ ಪನ್ಪೆರ್ ಆಂಡ ಅಂಚ ದಾಲ ಇಜ್ಜಿ ಇತ್ತೆದ ಕಾಲೊಡು ಪೂರ ಎರೆ ಗೊತ್ತು ಅಕುಲು ಅಲ್ಪ ಕಾಯಿ ಕಾಜಿ ಪೂರ ಫ್ರಿಜ್ ದೀದ್ ಕುಕ್ಕ ಮಾರುವೆರ್ ನಮಕ್ ನಮಕ್ ಗೊತ್ತು ಓಲು ಗೊತ್ತುಂಡು ಅವು ಉಂದು ಪಜ್ಜಿ ಪಜ್ಜಿ ಕಾಯಿ ಕಾಯಿ ಕಜ್ಜಿ ಪಂಡದು ಇಜ್ಜತ್ತೆ ಅಂಚನೆ ಅವೇ ಅಂಚ ಕೆಲಸನ ಉಂಡತ ಯಾನ್ ಒಂಜಿ ಉಂದು ಮಲ್ತೊಂದು ಪೋಪೆ ಪಂಡ ಹಾಂ ಇತ್ತೆ ಮಲ್ಪೆ ಬೊಕ್ಕ ಇತ್ತೆ ಯಾನ್ ಅಲ್ಪ ಸಾರು ದೀದ್ ಟೊಮೆಟೊ ಸಾರು ಬಯ್ಯರೆ ದೀತೆ ದಾದ ಮಲ್ಪೊಡು ಅವೆನ್ ಗೊತ್ತುಂಡು ಎಂಚಿನ ಪನ್ಪೆರ್ ಆಯ್ತು ಅವು ಮಾತ ಉಂದು ಮಲ್ತದು ಐಕ್ ಅವೆನ್ ಅರ್ಪುದು ಐಕ್ ಒಂಜಿ ನೆಸಳೆ ಪಾಡ್ದು ಆಂಡ್ ಬೊಕ ಒಂಜಿ ಮೀನು ಉಂದು ಉಂದು ಮಲ್ದಿನ ಉಂಡು ಅವೆನ್ ಕೈಪೆ ಆಂಡ್ ಆಂಡ್ ಪಂಡ ಇತ್ತೆ ಇತ್ತೆನೆ ಆಲೋಚನೆ ಮಲ್ದಿನಿ ಯಾನ್ ಪಂಡ ಮಧ್ಯಾಹ್ನಡ್ದು ಬೊಕ್ಕ ಹಾಂ ಅಂಚ ಆಂಡ ಎಂಕೋ ಗೊತ್ತಿಜ್ಜಿ ಎನ್ನ ಜೋಕುಲು ಎಂಕ್ ದಾಲ ಉಂದು ಮಲ್ದಿಜೆರ್ ಪಂಡ ಸಹಾಯ ಮಲ್ದಿಜೆರ್ ಅಕುಲು ಯಾನ್ ಕೆಲಸ ಪೋವೊಂದಿತ್ತೆ ಪಂಡ ಅಕ ಅಕಲ್ನ ಎಂಚಿನ ಅನ್ಪೆರತ ಅಂಡ ಒಂಜಿ ಕೆಲಸ ಅಕಲ ಕೆಲಸ ಅಕುಲೇ ಮಲ್ತೊಂದಿತ್ತೆರ್ ಅಕಲೆ ನಾಮ ಕುಂಟುಗು ಇಸ್ತ್ರಿ ಪಾಡ್ರೆ ಜಿಯಾನು ಸೊ ಅಕಲ್ನ ಪೂರ ಅಕುಲಕುಲೇ ಪಾಡೋಡು ಮಡ್ತ್ ದೀವೊಡು ಅಂಚ ಪೂರ ಹಾಂ ಪಂಡ ಅಂಚ ಕಲ್ಪೊಡು ನಿಕುಲು ಇದಕ್ಕೆ ಇತ್ತೆ ನಿಕಲ್ನ ನಿಕಲ್ನ ಯೂನಿಫಾರ್ಮ್ ಉಪ್ಪುಂಡು ಹಾಂ ಅವೇನು ಪೊರ್ಲು ಮಾಡ್ತದೆ ಪಂಡ ಇಸ್ತ್ರಿ ಪಾಡ್ಲೆ ಕಲ್ಪುರು ದಾದ ಬೆತ್ತ ಮಾತ ಕಲ್ಪರು ನಿಕುಲು ನಿಕುಲು ಟೆಲಿವಿಷನ್ ಇದ್ದಡು ಇದ್ದಿದ್ದು ನಿಕುಲು ಪಂತಲ ಇಜ್ಜತ್ ನಿಕಲ್ನ ಅಮ್ಮನ ಕಲಿ ಅಮ್ಮಗ ಅಮ್ಮಗ ಸಾಯ ಮಲ್ಪುಲೆ ಪಂಡ ಅಂಚ ಪನ್ಪುನಿ ಯಾನ್ ಅಂಚೆನೆ ಕ ಕೆಲಸ ಏಪಲ ಕಲ್ತೊಂದು ಪೋಯಿನ ಲೆಕ್ಕ ಆಪುಂಡು. ಬೊಕ ಅಮ್ಮನ ಅಕ್ಕ ಎಂಚಿನ ನಿಕಲೆಗ್ ಅಮ್ಮನ ಅಕ್ಕ ದಾದ ನಿಕಲೆಗ್ ಎಂಕ್ ಕಮೆಂಟ್ ಪಾಡ್ಲೆ ನಿಕುಲು ಮಲ್ಲಮ್ಮ ಅಮ್ಮನ ಮೆಗ್ದಿ ಚಿಕ್ಕಮ್ಮ. ಬೊಕ ಯಾನ್ ಒಂಜಿ ರಡ್ಡ್ ಪತ್ತ್ ಪನ್ಪೆ ಒಂಜಿ ರಡ್ಡ್ ಪತ್ತ್ ಬೊಕ ಕೂಡ ಪಿರ ಬರ್ಪೆ ಯಾನ್ ಓಕೆ ಕೇನ್ಲೆ ಒಂದು ನಿಕ್ಲೆಗ್ ಎಂಚ ತೋಜುಂಡು ಇಂಚನ ಇಂಚನ ಅವೇ ಪಂಡತ ಒಂಜಿ ರಡ್ಡ್ ರಡ್ಡ್ ಮೂಜಿ ಹಾಂ ಮರಣ ಪಂತೆ ನಾಲ್ ಹಾಂ ಅಂದಂದು ನಾಲ್ ಐನ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳು ಎಡ್ಮ ಒರ್ಂಬ ಪತ್ತ್. ಯಾನ್ ನಿಕಲೆಗ್ ಉಂದೇನು ವಾ ಬೇತೆ ಭಾಷೆಡ್ ಪನ್ಪುಜಿ ದಾಯೆ ಪಂಡ ನಿಕುಲು ಭಾಷೆನ್ ಭಾಷೆಡ್ ಕಲ್ಪುಲೆ. ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳು ಎಡ್ಮ ಒರ್ಂಬ ಪತ್ತ್. ನಿಕಲೆ ಬೊಕ್ಕ ದುಂಬು ಪೂರ ಎಂಕ್ ಲೆಕ್ಕ ಮಲ್ಪುನಿ ಇಂಚೆನೆ ಲೆಕ್ಕ ಮಲ್ಪುನಿ ಬೊಕ್ಕ ಕಾಲುಡುಂಡತ್ತ ಪತ್ತ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಅಲ್ಲ ಫಲ ಐನ್ ಕಾಲಿಡ್ಲ ಐನ್ ಬಿರೆಲು ಉಂಡು ಕಾಲಿಡ್ ಐನ್ ಬಿರೆಲು ಉಂಡು ಅಂಚೆನೆ ಒಂದು ಪದ್ನೇನು ಪದ್ನೇನು ಪದ್ನಾಜಿ ಪದ್ನೆ ಪತ್ತೊಂಜಿ ಪದ್ರಾಡ್ ಪದಿಮೂಜಿ ಪದ್ನಾಲ್ ಪದ್ನೇನು ಪದ್ನೇನು ಪಂಡ ಪತ್ತುಲ ಐನುಲ ಕೂರ್ಸಂಡ ಪದ್ನೇನು. ಬೊಕ ಕೂಡ ಪನ್ಪೆ ಪದ್ನಾಜಿ ಪದ್ನೇಳು ಪದ್ನೆಡ್ಮ ಪದ್ನೊರ್ಂಬ ಇರುವ ಪದ್ನೇನಕ್ಕೆ ಐನು ಕೂಡ್ಸಂಡ ಇರುವ ಆಪುಂಡು. ಅಂಚ ಐನ್ ಐನ್ ಪತ್ತ್ ಕುಡೊಂಜಿ ಐನ್ ಪದ್ನೈನ್ ಕುಡೊಂಜಿ ಐನ್ ಇರುವ. ಇತ್ತೆ ಯಾನ್ ಪತ್ತೆಡ್ದು ಒಂಜೆಕ್ ಬರ್ಪೆ ನಿಕಲೆ ಗೊತ್ತಾಪುಂಡು ತುಲೆ ಬೇಕಾಲ್ಪರ್ ನಿಕುಲು ಹಾಂ ಇತ್ತೆ ಯಾನ್ ಉಲ್ಪಡ್ತಾರ ಪತ್ತು ಒರ್ಂಬ ಎಡ್ಮ ಏಳು ಆಜಿ ಹೇ ಅಂದತ ಪತ್ತು ಒರ್ಂಬ ಎಡ್ಮ ಏಳು ಆಜಿ ಐನ್ ನಾಲ್ ಮೂಜಿ ರಡ್ಡ್ ಒಂಜಿ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳು ಎಡ್ಮ ಒರ್ಂಬ ಪತ್ತು ಪತ್ತು ಒರ್ಂಬ ಎಡ್ಮ ಏಳು ಆಜಿ ಕೆಲವರು ಪನ್ನೋಡು ನಿಕ್ಲೆಗ್ ಯಾನ್ ಪನ್ನಗ ಗೊತ್ತಾವಡು ಐನ್ ನಾಲ್ ಮೂಜಿ ರಡ್ಡ್ ಒಂಜಿ ಅಂಚೆ ಪತ್ತು. ಮರಣಿ ನಿಕಲೆಗ್ ಸಂಬಂಧಗ್ ಪಂತೆ ಯಾನ್ ಪತ್ತು ಜೋಕುಲು ಇತ್ತುಂಡ ಆಜಿ ಜೋಕುಲು ಆಜಿ ಪೊಣ್ಣುಲು ಆಜಿ ಪೊಣ್ಣುಲು ನಾಲ್ ಆಣುಲು ಇತ್ತೆರ್. ಆಜಿ ಎನ್ನ ಎನ್ನ ಅಮ್ಮಗೆ ಪನ್ಕ ಎನ್ನ ಅಮ್ಮಗ ಆಜಿ ಎಂಕ್ ಭಾರಿ ಖುಷಿ ಆಯ್ತು ಆತ ಜೋಕುಲು ಇತ್ತುಂಡ ಆಜಿ ಪೊಣ್ಣು ಜೋಕುಲು ಆಜಿ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಪೊಣ್ಣು ಜೋಕುಲು ಬೊಕ ನಾಲ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ನಾಲ್ ಆಣ್ ಜೋಕುಲು ಐಟ್ ಆಜಿ ಪೊಣ್ಣುಲೆಡ್ ಮೂಜಿ ಮಲ್ಲ ಮಲ್ಲ ಪೊಣ್ಣುಲು ಮೂಜಿ ಎಲ್ಯ ಪೊಣ್ಣುಲು ಆಯ್ತಾ ಅರ್ಥ. ಮೂಜಿ ಅಕ್ಕನಕುಲು ಮೂಜಿ ಮೆಗ್ದಿನಕುಲು ಎನ್ನ ಎನ್ನ ಐಟು ಯಾನ್ಲ ಉಲ್ಲೆ ಓಕೆ ಅವೇ ಹಾಂ ಆಜಿ ಅಕ್ಕನಕುಲು ಐಟ್ ಸಾರಿ ಮೂಜಿ ಅಕ್ಕನಕುಲು ಮೂಜಿ ಮೆಗ್ದಿನಕುಲು ನಾಲೆಟ್ ನಾಲ್ ಆಣುಲು ಉಲ್ಲೆರತ ಐಟ್ ರಡ್ಡ್ ಅಣ್ಣನಕುಲು ರಡ್ಡ್ ಮೆಗ್ಯನಕುಲು ಮೂಜಿ ಅಕ್ಕನಕುಲು ಮೂಜಿ ಮೆಗ್ದಿನಕುಲು ಏತಾಂಡು ಆಜಿ ಆಜಿ ಅಂದ್ ನಾಲ್ ನಾಲ್ ಆಣು ಜೋಕುಲೇಡು ಆಣು ಜೋಕುಲು ಪೊಣ್ಣು ಜೋಕುಲು ಆಣು ಪೊಣ್ಣು ಗೊತ್ತಾಣ್ಣತ್ತ ನಿಕಲೆಗ್ ಇಂಚಿನ ಪಂದ್ ಅಮ್ಮಡಕೇನ್ಲೆ ಆಣು ಪೊಣ್ಣು ಆಣು ಆಣು ಜೋಕುಲೇಡು ರಡ್ಡ್ ಅಣ್ಣನಕುಲು ಎಂಕ್ ರಡ್ಡ್ ಮೆಗ್ಯನಕುಲು ಪಂಡಿತ್ತೇನು ಮರಣಿ ನಿಕಲೆಗ್ ಹಾಂ ಆಜಿ ನಾಲ್ ಪತ್ತು ಪತ್ತು ಅಂಚ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳು ಎಡ್ಮ ಒರ್ಂಬ ಪತ್ತು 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 ಉಪ್ಪಡಿತ್ತೆ ಇರುವ ಪಂತೇನು ಪತ್ತೊಂಜಿ ಪದ್ರಾಡು ಪದಿಮೂಜಿ ಪದ್ನಾಲ್ ಪದಿನೈನ್ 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 ಹಾಂ ಬೊಕ್ಕ ಪದ್ನಾಜಿ ಪದಿನೇಳು ಪದಿನೆಡ್ಮ ಪದ್ನೊರ್ಂಬ ಇರುವ ನಿಕುಲು ಏನು ನೋಡ್ಸಿ ನೀ ಮೇರ್ದಾದ ಒಂದು ಕತೆ ಪಣ್ಣೊಂದು ಸಂಬಂಧ ಪಣ್ಣೊಂದು ಇನಿ ತುಳು ಕಲ್ಪ ಒಂದು ಉಲ್ಲೇರು ಪಂಡದು ಅಂದ್ ಯಾನ್ ತುಳು ತುಳುಟು ಪಾತಿರುವೆ ತುಳುಲ ಕಲ್ಪಾವೆ ಹಾಂ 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 ಅಂದ್ ನಿಕಲೆಗ್ ಒಂಜಿ ವಾರಡು ಒಂಜಿ ದಿನ ಇಂಚೆನೆ ಒಂಚೂರು ಕೇನ್ಲೆ ಪತ್ತುಲೆ ಒಂಜಿ ವಿಷಯನು ಕೆಲವು ಸರ್ತಿ ಜೋಕುಲೆ ಕತೆ ಕತೆ ಉಂಡತ ನಮ್ಮನೆ ಚತ್ ಕೆಲವು ಸರ್ತಿ ನಮ್ಮ ಜೀವನೋಡು ಒಂಜಿ ಕತೆ ಒಪ್ಪುಂಡು ಒಂಜತ್ ಒಂಜಿ ಒಂಜಿ ಮಲ್ಲ ಕತೆ ಬೊಕ್ಕ ಒಂಜಿ ಎಲ್ಲೆಲ್ಲ ಕತೆಕುಲು ಉಪ್ಪುಂಡು ಎಲ್ಲೆಲ್ಲ ಕತೆಕುಲು ಉಪ್ಪುಂಡ ಪಂಡ ಇತ್ತೆ ನಮ್ಮ ಇಲ್ಲಡೆ ಕೆಲವು ಕೆಲವು ಕತೆಕುಲು ಉಪ್ಪುಂಡು ಗೊತ್ತಾಂಡ ಅಂದ್ ಎನ್ನ ಅಮ್ಮ ಇತ್ತೀರು ಅಮ್ಮ ಅರೆಗೊಂಜಿ ಅಣ್ಣೆ ಇತ್ತುಂಡು ಆ ಅಣ್ಣಗೊಂಜಿ ಬುಡೆದಿತ್ತುಂಡು ಆರೆ ಎಂಕ್ ದಾದ ಆವಡು ಆರೆನ್ನ ಮಾಮಿ ಅಂದ್ ಆರೆ ಏನನ್ನು ಮೋಕೆ ಮಲ್ತೊಂದಿತ್ತೀರಾ ಏನನ್ನು ಮೋಕೆ ಮಲ್ತೊಂದಿತ್ತಿದ್ದೀರಾ ಅವು ಏನು ಪನ್ಪುಜಿ ಪಂಡ ನಮ್ಮ ಸಂಬಂಧದ ಉಲಾಯಿ ಇಂಚಿನಲ ಇತ್ತುಂಡ ಅವೇನು ಪೋದು ಪಿದಾಯಿ ಪಣರೆ ಬಲ್ಲಿ ನಮ್ಮ ಜೋಕುಲೆ ನಮ್ಮ ಇಲ್ಲದ ಸಂಗತಿ ನಮ್ಮ ಇಲ್ಲಡೆ ಉಪ್ಪೊಡು ನಿಕಲ್ನ ಪಪ್ಪ ಅಮ್ಮ ಲಡಾಯಿ ಮಿನಿ ಮಲ್ತೇರು ಪನ್ಕ ಪನ್ಕ ಮಲ್ಪರೆ ಬಲ್ಲಿ ಅಣ್ಣ ಮಲ್ತೇರು ಪನ್ಕ ಅಲ್ಪ ಪೋದು ಶಾಲೆಡು ಆ ಎನ್ನ ಅಮ್ಮ ಇನಿ ಅಪ್ಪಡ ಲಡಾಯಿ ಮಲ್ದೇರು ಪನ್ ಅವು ಪಣ್ಪುಜೇರು ಅಂಚ ಪನ್ರೆ ಬಲ್ಲಿ ಆದಾಗ ನಿಕಲ್ ನಿಕಲ್ನ ದೋಸ್ತಿನ ಕಲೆಗ್ ನಿಕಲ್ನ ಪಪ್ಪ ಅಮ್ಮ ಅಮ್ಮನ ಒಂದು ಪಂಡ ಎಂಚಿನ ಪನ್ಪೇರು ಆ ಕಲೆಗ್ ರೆಸ್ಪೆಕ್ಟ್ ಕೊರ್ಪುಜೇರು ಅವನ್ ತುಳು ಇಂಗ್ಲೀಷ್ ಪನ್ಪೇಂಗ್ ಪನ್ಲೆ ಇರ್ಲ ಒಂದು ರೆಸ್ಪೆಕ್ಟ್ ಕೊರ್ಪುಜೇರು ಅಂದ್ ಆ ಕಲೆಗ್ ಮಾನ್ಯತೆ ಕೊರ್ಪುಜೇರು ಅಂದ್ ಅಂಚ ನಮ್ಮ ಇಲ್ಲದ ಸಂಗತಿನ ಬೇತೆ ಕಳ್ದ ಅವು ಪೂರ ಪಣರೆ ಬಲ್ಲಿ ಅಂಚ ಅವೇ ನಿರ್ಮಲ ಒಪ್ಪೋಡು ಮನುಷ್ಯ ನಿರ್ಮಲ ಅವೇನು ಕಲ್ಪೋಡು ಜೋಕ್ಲೆ ನಿರ್ಮಲ ಅಂದ್ ನಿರ್ಮಲ ಪಂಡ ನಮ್ಮ ಕೈ ಕಾರು ಒಂದು ದೆಕ್ಕೊಂದು ಉಪ್ಪೊಡು ಮೀಯೊಂದು ಉಪ್ಪೊಡು ಪೊರ್ಲುಡು ತುಲೆ ಎನ್ನ ಅಮ್ಮ ದುಂಬು ಏರ ಕೇಂಡಿರು ಯಾನೊಂಜಿ ಪನ್ಪೇನ್ ಏರ ಕೇಂಡಿರು ಇರೇನ ಕುಜಲ್ದಾದೆ ಅಂದ್ ಉದ್ದ ಒಂದುಂಡು ಬಣ್ಣದು ಇಡ್ಲ ಎಂಕೆ ಆಶ್ಚರ್ಯ ಆಪುಂಡು ಮುಟ್ಲೆ ಮುಟ್ಟೆ ಮುಟ್ಲೆ ಅಂದ್ ದಾದಗೊಂಡ ಎನ್ನ ಅಮ್ಮ ದುಂಬು ಎಂಕ್ ಈ ಒಂದು ಪೂರ ಗರ್ಗದ ಎಣ್ಣೆ ಪೂರ ಮಲ್ಪುನು ತಾರೆದ ಎಣ್ಣೆಡ್ ಗರ್ಗ ಸುಮಾರು ಬಗೆ ಮಾತ ಪಾಡೊಂದಿತ್ತೆರ್ ಐಕ್ ಅಂದ್ ಅವೇನು ಪೂರ ಪೊರ್ಲುಡು ಅವೇನು ಕೊದಿಪ್ಪದು ಒಂಜಿ ಇತ್ತೆ ಮಾತ ಪನ್ಪೆರತ ಆಮ್ಲ ಅವು ಉಂದು ಪಂಡದು ಅಂಚೆನೆ ಒಂಜಿ ಅವು ಉಂದು ಪಚ್ಚೆ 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 ಅವು ಪೂರ ಮಂಡೆಗ್ ಪಾಡೊಂದಿತ್ತುಂಡು ಯಾ ನಿಕುಲು ನಂಬಯ್ಯರ್ ನಿಕುಲು ನಂಬಯ್ಯರ್ ಯಾನ್ ವಾ ಎಣ್ಣೆಲ ಪಾಡುಜಿ ಯಾನ್ ಎಣ್ಣೆಲ ಪಾಡುಜಿ ಯಾನ್ ವಾರಗೊಂಜಿ ಮೂಜಿ ಸರ್ತಿ ತರೆಕ್ ಮೀಪೆ ತಿಲ್ ಎಂಕ್ ನಿಕಲೆಡ ಮಾತೆರೆಡ ಒಂಜಿ ಕೇನೋಡು ನಿಕುಲು ಪನ್ಲೆ ಯಾನ್ ವಾರಡು ಕತೆ ಪನೋಡ ಪೊಡ್ಚಾ ಪಂದ್ ನಿಕಲೆಗ್ ಎಡ್ಡೆ ಆಪುಂಡ ಎಡ್ಡೆ ಆಪುಜ ಪಂದ್. ದಾಯೆ ಪಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಪಂಡ ನಿಕುಲು ನಿಕಲೆ ಅಮ್ಮನಕಲೆ ನಿಕುಲೆ ಪೂರ ಗೊತ್ತುಂಡತ, ಕೆಲವರಿಗೆ ಪೂರ ಗೊತ್ತುಪ್ಪುಜಿ. ಐಕತ್ರ ಅಮ್ಮನಕಲೆಗ್ ನಿಕುಲು ಪನ್ಲೆ ಪಂಡ ಜವಣೆರ್ ಆಡು ಜೋಕುಲಾವಡ್ ಅಲ್ಪ ಯೂಟ್ಯೂಬ್ ಪೋಂಡ ಉಂಡತ, ಯೂಟ್ಯೂಬ್ ಪೋಂಡ ಎನ್ನ ಉಂದು ಉಂದೆಟ್ ಪಂಡ ಯಾನಿತ್ತೆ ಕಡಪುಡುವೆ ಅವು ಪಂಡ ಕೆಲವರೆಗ್ ಇಂಚ ಇಂಚನೆ ತೂಪೇರು ಎಂಕ್ ಗೊತ್ತುಜ್ಜಿ. ಅವು ಸಬ್ಸ್ಕ್ರೈಬ್ ಮಲ್ತುಂಡ ಅವು ಬರ್ಪುಂಡು ನಿಕಲೆಗ್ ಪ್ರತಿ ಎನ್ನ ಎನ್ನ ವೀಡಿಯೋ ನಿಕಲೆಗ್ ತನ್ನಾತಿಗೆ ಬರ್ಪುಂಡು. ಹಾಂ ಬಾನುನ ಬತ್ತುಂಡು ಪಂಡ ಅಂಚ ಅವೇನು ಸಬ್ಸ್ಕ್ರೈಬ್ ಮಲ್ಪುಂಡು ಪಂಡ ಅಲ್ಪ ಮಿತ್ತುಡು ಲೈಕ್ ಉಪ್ಪುಂಡತೆ, ಲೈಕ್ ಬೊಕ್ಕ ಇಂಚಿಡ್ದು ಸಬ್ಸ್ಕ್ರೈಬ್ ಪಂದು ಉಪ್ಪುಂಡು. ಐತ ತಿರ್ತಿಡ್ದು ಅಲ್ಪ ಅಲ್ಪ ಬರಿಟ್ ಒಂಜಿ ಕೆಂಪುದ ಗಂಟೆ ಉಂಡು, ಕೆಂಪುದ ಗಂಟೆ, ಹಾಂ ಆ ಗಂಟೆಗೆ ಒತ್ತುಲೆ. ನಿಕಲ್ನ ಬಾನುನ ಅಟಿಲಿಗ್ ಕತೆಕ್ ಪದಕ್ ಒತ್ತುಲೆ. ಆದಾಗ ನಿ ಎಂಕ್ ಆಪುಂಡು ಹಾಂ ಎಂಕ್ ಮಸ್ತ್ ಪ್ರೋತ್ಸಾಹ ಕೊರೊಂದುಲ್ಲೆರ್ ಎನ್ನ ತುಳುನಾಡ್ದಕುಲು, ಎನ್ನ ತುಳುನಾಡ್ದ ಬಂಧುಲೆ ನಿಕಲೆಗ್ ಸಮಸ್ತ ಬಂಧುಲೆಗ್ ನಿಕಲ್ನ ಭಾನುಮತಿನ ಸೊಲ್ಮೆಲು. ಎನ್ನನ್ ಭಾನು ಪಂದೇ ಲೆಪ್ಪುನು ಮಾತೆರ್ಲ ಊರುಡು, ಅಂಚಾದ್ ಭಾನುನ ಸೊಲ್ಮೆಲು. ಭಾನುಮತಿ ಶೆಟ್ಟಿ ಕಿಚನ್ ಹಿಡ್ದು, ಭಾನುಮತಿ ಶೆಟ್ಟೀಸ್ ಕಿಚನ್, ಭಾನುನ ಅಟಿಲ್ ಅವು ಪಂಡಲ ಯೂಟ್ಯೂಬ್ ಬರ್ಪುಂಡು ಅಂದ್. ಬೊಕ ಯಾನ್ ಇನಿ ಒಂಜಿ ಕಾಂಡೆ ದೇವೆರೆಗ್ ಅವೇ ಕಟೀಲ್ ಉಲ್ಲಾಲ್ ದಿನ ಒಂಜಿ ಪದ ಯಾನೆ ಮಲ್ತಿತ್ತೆ. ದುಂಬೊರ ಮಲ್ ಅವೇನು ದುಂಬು ಮಲ್ದೆ ಆಂಡ ಅವೇನು ಒಂಜಿ ಚೂರು ಅಂಚಿ ಇಂಚಿ ಮಲ್ತದು ಒಂಚೂರು ಪೊರ್ಲು ಮಲ್ತದು ಪಂಡ ಅಂಚ ಎಂಕ್ ಗೊತ್ತುಜ್ಜಿ ಅವು ಎಂಚ ಬೈದುಂಡು ಪಂಡ್ದು, ನಿಕಲೆಗ್ ಕೆಬಿಕ್ ಎಂಚ ಕೇನುಂಡು ಪಂಡುದು. ಯಾನೇನು ಏನು ಮಲ್ತಿನ ಪೂರ ಸರಿಯೇ ಪಂಡ್ದು ಅಂಚ ದಾಲ ಇಜ್ಜಿ. ಎಂಕ್ ದಾಲ ನಿಕಲೆಗ್ ದಾಲ ಅವು ಐಟ ವಿಷಯಡು ಎಂಚಿನಲ ಉಂದಾಂಡ ಪನ್ಲೆ ನಿಕುಲು, ಯಾನ್ ಅವೆನ್ ಸರಿ ಮಲ್ತೊಂದು ಪೋಪೆ. ಯಾನಿತ್ತೆ ಎಂಚಿನ ಮಲ್ಪುನು ನಿಕಲೆಗಾತ್ರ ಹಾಂ ಅಂದ್ ಪಂಡ ನಮ್ಮ ತುಳುನಾಡ್ದ ಜೋಕುಲು ಪಂಡ ಸಂಬಂಧದ ವಿಷಯ ಕಲ್ಪಾಡು, ಅವು ಕಲ್ಪಾಡು, ಉಂದು ಕಲ್ಪಾಡು ಪಂಡದು ಪಂಡ ಎಂಕಲ ಎಂಕಲ ಎಡ್ಡೆ ಆಪುಂಡು. ಎಂಕ್ ನಿಕುಲು ಪ್ರೋತ್ಸಾಹ ಕೊರ್ಂಡ ಎಂಕ್ ಸಬ್ಸ್ಕ್ರಿಪ್ಷನ್ ಜಾಸ್ತಿ ಆಪುಂಡು. ಎಂಕ್ ಅವು ಒಂಜಿ ಕಿರೀಟ. ಸೊಲ್ಮೆಲು.